नित्यं योगासनः लक्ष्मी सत्यनारायण देवताभ्यो सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायण नमोऽस्तुते। कुङ्कुमाद्देः अक्षतां समर्पयामि। मल्लिकादि सुगन्धिनि मालस्य मया भूतानि पूजामि। ओम अतः अङ्गपूजां कुर्यात्। सत्यदेवाय नमः पादौ पूजयामि। सत्यात्मने नमः गुल्बं पूजयामि। सत्यनिधे नमः जानुनी पूजयामि। सत्यसङ्कल्पाय नमः जङ्घे पूजयामि। सत्यधीशाय नमः ऊरू पूजयामि। सत्यरूपाय नमः गुह्यं पूजयामि। आवे सरि। ओम सत्यदेवाय नमः समर्पयामि। सत्यनिधे नमः चम्पकपुष्पं समर्पयामि। सत्यसङ्कल्पाय नमः विपुलपुष्पं समर्पयामि। सत्याधिपाय नमः शतपत्रपुष्पं समर्पयामि। सत्यवर्मिणे नमः मल्लिकापुष्पं समर्पयामि। सत्यवधाय नमः मल्लिकावतिष्ठाय नमः पारिजातपुष्पं समर्पयामि। सत्यपरायणाय नमः कुन्दापुष्पं समर्पयामि। सत्यवजाय नमः कुन्दपुष्पं समर्पयामि। सत्यक्षमाय नमः मालतीपुष्पं सत्यवेदाय नमः सारीपुष्पं समर्पयामि। सत्यानन्दाय नमः देवदारपुष्पं समर्पयामि। सत्यवपुषे नमः भृङ्गराजपुष्पं समर्पयामि। सत्यग्रहरूपिणे नमः गमनपुष्पं। सरि इन्ना ಕೂಡ ಪಾಡುವ ಲಕ್ಷ್ಮೀ ಸ್ವಾಮಿನೇ ನಮಃ. ಯಜಮಾನಸ್ಯ ಮನಃ ಸಂಕಲ್ಪಸಿದ್ಧಿಂ ಕುರು ಕುರು ಸ್ವಾಹ. ಲಕ್ಷ್ಮೀನಾರಾಯಣ ಸ್ವಾಮಿನೇ ನಮಃ. ಸಮಸ್ತ ಪುಷ್ಪ ಪೂಜಾ ಪೀತಾಂಬರಧಾರಿ ನಿಯಮ ದಿವ್ಯಗಂಧಾಲೇಪನಾಯ ನಮಃ. ಸ್ವರೂಪಾಯ ನಮಃ. ತೀರ್ಥಾಯ ನಮಃ. ಭ್ರಾತಾಯ ನಮಃ. ನಾರಾಯಣ ನಮಃ. ನಮಃ ಸತ್ಯಾಚ್ಯುತಾಯ ನಮಃ. ಸತ್ಯಾಚ್ಯುತಾಯ ನಮಃ. ಸತ್ಯವೀರಾಯ ನಮಃ. ಸತ್ಯಬೋಧಾಯ ನಮಃ. ಸತ್ಯಧರ್ಮಾಯ ನಮಃ. ಸತ್ಯಾಗ್ರಜಾಯ ನಮಃ. ಸತ್ಯಸಂತುಷ್ಟಾಯ ನಮಃ. ಸತ್ಯಶುಚೇ ನಮಃ. ಸತ್ಯೇಂದ್ರಾಯ ನಮಃ. ಸತ್ಯಶಂಕರಾಯ ನಮಃ. ಸತ್ಯಸ್ವರ್ಗಾಯ ನಮಃ. ಸತ್ಯನಿಯಮಾಯ ನಮಃ. ಸತ್ಯನಿಯಮಾಯ ನಮಃ. ಸತ್ಯವೇದಾಯ ನಮಃ. ಸತ್ಯವೇದಾಯ ನಮಃ. ಓಂ ಸತ್ಯಹಿಮಾಯ ನಮಃ. ಸತ್ಯದಾಯ ನಮಃ. ಸತ್ಯಲೋಕಪಾಲಕಾಯ ನಮಃ. ಸತ್ಯಸ್ಥಿತಾಯ ನಮಃ. ಸತ್ಯೌಷಧೇ ನಮಃ. ಸತ್ಯೌಷಧೇ ನಮಃ. ಓಂ ಸತ್ಯದಿಕ್ಪಾಲಕಾಯ ನಮಃ. ನಮಃ ಯಸ್ಯ ನಮಃ. ಭೋಜನೇತಾಯ ನಮಃ. ಶುದ್ಧೋದಕತಾನಂ ಸಮರ್ಪಯಾಮಿ. महाविष्णवे नमः. भोजनामर्पयामि. अतः मङ्गलनीराजनकाले मुहूर्त मत्स्यति भवन्तः ब्रह्मतो मङ्गलनीराज लोकाः समस्ताः सुखिनो भवन्तु. लक्ष्मी सत्यनारायण स्वामिने नमः प्रार्थयामि. ಸುಂದರೇಕ ವಿಶೇಷವಾಣಿಜ್ಯ ನಿವೇಶನ ಅಲ್ಪಾರ್ದು ನಂಗೆ ಇಂಚ ವಿಚಾರ ಬಂದಾಗ ಮುಲ್ಪ ಮಲ್ತು ಕೊರ್ಪುಣಿ ಪಂದು ಸಂಕಲ್ಪ ಮಲ್ತೊಂದು ಪ್ರಕಾರ ಅದೇ ಅಂಚನೆ ಏನಿದ ದಿನ ಆ ಗೃಹ ಪ್ರವೇಶನ ಮಾತ ಮಲ್ತಿಲಕ್ಕ ಅಂಡ್ ಅಂಚನೆ ನನ್ನ ಬುಡ್ತು ಕೊರಡು ಪಣ್ಪಿನ ದಯ ಬಂಡಗ ಆರನ ಕೈಕ್ ಬುಡ್ತು ಕೊರಡು ಪಣ್ಪಿನ ಅಂಚಿನ ವಿಚಾರ ಉಂಡು. ಐಕ್ ಸ್ವಾಮಿ ಸತ್ಯನಾರಾಯಣ ದೇವರು ಅನುಗ್ರಹದ ಸ್ಥಿತಿಡು ಉಂತುಡು ಈ ಇಲ್ಲಲು ಅಗ್ಲಿಗ್ ದಾಗಿನ ಕಂಡಗ ಮಾತೆಲ್ಲ ಸೊರ್ತು ಒಂಜಿ ಎಂಕೊಂಜಿ ಇಂಚಿನ ವ್ಯವಸ್ಥೆ ಮಲ್ತೆರಿಗೆ ಐದು ಬೊಕ ಯಾನ್ ಎಡ್ಡಾಯಗೆ ಪನ್ಪಿನ ಅಂಚಿನ ಪಾತೆರನ್ ಆ ದೇವರನ್ನ ಅನುಗ್ರಹ ಮಲ್ಪೊಡು ಪಂಡುದು ಆ ಸ್ವಾಮಿ ಸತ್ಯನಾರಾಯಣ ದೇವರು ಪ್ರಾರ್ಥನೆ ಮಲ್ಪಡಿ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಪ್ರಾರ್ಥನಾ ಸಮರ್ಪಣೆ. ಎಂಕುಲು ಕರೆನ 2 ವರ್ಷ ದುಂಬು ಈ ಕ್ಷೇತ್ರದ ಕನ್ನಡ ಕೆರೆತ ಮನ್ನಡ ಒಂಜಿ ಪ್ರಶ್ನೆ ದಿತ್ತ ಆ ಸಂದರ್ಭಡು ಎಂಕುಲು ಈ ಮನ್ನದ ಒಂಜಿ ಆದಿಸ್ಥಳವಾಯಿನ ಒಂಜಿ ರಕ್ತೇಶ್ವರಿಗೆ ಒಂಜಿ ಜಾಗೆ ತೋಜಿದ್ದು ತೋಜಿದ್ದು ಆ ಜಾಗೆಡ್ ಎಂಕ್ಲೆಗ್ ಆ ಜಾಗೆ ಅವಂದಾನಗ ಐಟ್ ಎಂಕ್ಲನ ಕೆಲವು ಜಾಗೆಲು ಇತ್ತು ಐತ ಒಟ್ಟಿಗೆ ಬಾಯ್ತ ಮಕ್ಕಳ ವ್ಯಕ್ತಿನೆಲ್ಲ ಐಟ್ ಒಂಜಿ ಇಲ್ಲೂ ಪೂರ ಇತ್ತಲ್ಲ ಎಂಕ್ಲೆಗ್ ಅಪ್ಪಗ ಭಾರಿ ತರೆ ಎಂಕ್ಲೆಗ್ ತೊಂದರೆ ಮನಸ್ಸಿಗೆ ಪೂರ ಭಾರಿ ಬೇಜಾರಣ ದಯಪಂಡ ಈ ಭೂಮಿ ಈತ ಮಲ್ಲ ಒಂಜಿ ಅಪ್ಪೆ ರಕ್ತೇಶ್ವರಿಗ ಮಲ್ಲ ಕ್ಷೇತ್ರ ಆದುಂಡು ಆ ಕ್ಷೇತ್ರ ಭೂಮಿ ಮಸ್ತ್ ಬೋಡು ಮಸ್ತ್ ಬೋಡು ಅಂಡ ಎಂಕಲ್ಡು ಇತ್ತಿನ ಭೂಮಿ ಭಾರಿ ಒಂತೆ ಅಂಡ ಐಕ್ ಸಂಬಂಧಪಟ್ಟನ ಇಲ್ಲು ಇತ್ತಿನದಾದ್ರೆ ಎಂಕ್ಲೆಗ್ ಆ ಎದುರುಗು ಎಂಕ್ಲೆಗ್ ಅವಿತ್ತ ಕೆಲಸ ಮನ್ಪೊಡಂದಾಂಡ ಆ ಇಲ್ಲುಲು ಎಂಕ್ಲೆಗ್ ಆ ಇಲ್ಲದಕ್ಲು ಕೊರಡು ಎಂಕ್ಲು ಎಂಚಕ್ಕೆ ಏನೂ ಪಣ್ಣದ ಎಂಕ್ಲ ಮನಸ್ಸು ಪನಗ ದೇವರ ಪ್ರಾರ್ಥನೆ ಮಲ್ತದ ಆ ಇಲ್ಲದಕ್ಕಲು ಎಂಕ್ಲು ಕೇಂಡ ಆ ಕೇನ ಸಂದರ್ಭಡು ಆ ಹಿರಿಯ ಪಂಜವ್ ಆ ಸುಂದರಿಕ ಪನ್ಪಿನ ಇಲ್ಲದಾರು ಅರೆ ಈ ಪಣ್ಣಡ ಯಾನ ಯಾನ್ ಕೊರ್ಪೆ ಯಾನ್ ಸಂತೋಷೋಡು ಕೊರ್ಪೆ ಎಂಕೊಂಜಿ ಇಲ್ಲು ಮಂತು ಕೊರಿಯಾರ್ ನಾನಂದು ಅಂಡ ಆ ದಾದನ ಆ ಅಪ್ಪೆ ರಕ್ತೇಶ್ವರಿ ಅಕುಲು ಎನ್ನಿಲಕನೆ ಆ ಇಲ್ಲನ್ನು ಆಯ್ನಾತ್ ಬೇಗ ಕೊರಿಯರ್ ಅಕುಲು ಕೊರಿನೇರ್ದಾದ್ರೆ ಎಂಕೊಂಜಿ ಪಾತ್ರ ಬಂದಿತ್ತ ಇಂಜನ ಬಂಡ ಅಪ್ಪೆ ರಕ್ತೇಶ್ವರನ ಕೆಸರು ಕಲ್ಲು ಪಾವನೇರು ದುಂಬು ಆ ಇಲ್ಲನ್ನು ಈಗಲೇ ಮಲ್ತು ಕೊರ್ಪ ಅಂದು ದಾದನ ಅಪ್ಪೆ ರಕ್ತೇಶ್ವರಿ ಆ ಕೆಲಸನು ಎಂಕ್ಲೇರ್ ದುಂಬಾತ ದುಂಬಾತ ಪೋದು ಅಜ್ಜಲ ದುಂಬಾತ ಪೋದು ಆ ಅಂಜಿ ಎಲ್ಲೇ ಕೆಸರು ಕಲ್ಲು ಪಾವನ ಒಂಜಿ ದಿನ ದುಂಬು ಈ ಕೆಲಸನು ಅಪ್ಪೆ ರಕ್ತೇಶ್ವರಲ ಅಜ್ಜಲ ಮನ್ಪಾದು ಕೊಡ್ದನು ಅವೇನು ಎಂಕುಲು ಇನಿ ಈ ದಿನದ ದಿನಟು ಎಂಕುಲು ಪೂರೆಲ್ಲ ಎಂಕ್ಲೆ ಸ ಊರುದಕ್ಲು ಪೂರೆಲ್ಲ ಇತ್ತದು ಇನ್ನೇನು ಅಕ್ಲೆಗ್ ಹಸ್ತಾಂತರ ಮಲ್ಪುನ ಸಂದರ್ಭಡು ಎಂಕ್ಲು ಕುಡೊಂಜಿ ಪಾತೆರ ಪನೊಡು ಆಪುಂಡು ದಾಯೆಗಿಂದ ಪಂಡ ಈ ಕೆಲಸಗು ಈ ರಕ್ತೇಶ್ವರಿನ ಸಿರಿನ ಅಜ್ಜನ ಕೆಲಸ ಜಪ್ಪುನಗ ಪರಿಸರಡು ಎಂಚ ವಾತಾವರಣ ಇತ್ತು ಪಂಡ ಈ ಜವನೇರು ಖಾಲಿ ಗಲಾಟೆ ಮಲ್ಪುಂಡು ಭೂಮಿಗೆ ಆತು ಕ್ಷೇತ್ರ ಆಯರತ್ತು ಖಾಲಿ ದೇವತೆ ಕೆಲಸಲ ತಕ್ಲೆ ಭೂಮಿ ಬೋಡು ಆಡ ಕಾಸುಂಡು ಪಣಪಿನ ನೇನು ಪಾತೆರೊಂದಿತ್ತೇರು ಎಂಗ್ಲೆಗ್ ಅಪಗ ಮನಸ್ಸಿಗೆ ಬಾರಿ ಬೇನೆಲ ಆವೊಂದಿತ್ತು ಆಂಡಲ ಇನಿ ಅಕ್ಲೆಗ್ ಜನಕ್ಲೆ ಗೊತ್ತಾಪುಂಡು ನಾನು ನಾಂಡ ಎಲ್ಲೆತ್ತ ದಿನೊಡು ಆ ಕೆಸರು ಕಲ್ಲು ಪಾಡಿನ ದಿನೊಟು ಅಕ್ಲೆಗ್ ಅರ್ಥ ಆಪುಂಡು ಈ ಊರುದ ಜನಕುಲು ವಾ ನಮನೆದ ಜನಕುಲು ಪಂಡದ ದಯಪಂಡ ಇನಿ ಎಂಕ್ಲು ಅಕ್ಲೆಗ್ ಇಲ್ಲು ಕಟ್ಟದು ಇನಿ ಹಸ್ತಾಂತರ ಮಂತೊಂದುಲ್ಲ ಎಂಕ್ಲೆಗ್ ಏರ್ನ ಭೂಮಿ ಇಲ್ಲ ಬೊಡ್ಚಿ ದಯಗ ಪಂಡ ತನ್ನ ಎನ್ನ ಭೂಮಿನೇ ನಮ್ಮ ಆಯ್ಕೆ ದೈವ ಕೊರ್ಪುಣಾಕುಲು ಎಂಕುಲು ಆ ಮನಸ್ಸು ಉಪ್ಪುಣಾಕುಲು ಆಂಡ ಕೆಲವರ ಮನಸ್ಸು ದೈವ ಬದುಕಾಂಡ ಬದುಕೋಡು ಆಂಡ ಬದುಕು ಅಕ್ಲೆಗ್ ಬದುಕೊಚ್ಚಿ ಅಂಚಿನ ಮನಸ್ಸಿತ್ತಿನ ದಾಕಲು ಭೂಮಿ ಕೊರಂದಿನಕುಲು ಈ ಮಣ್ಣು ಜಾಗೆಡ್ ಮಸ್ತ್ ಜನ ಉಳ್ಳೇರು ಅಂಚಾದ ಅಕ್ಲೆಗ್ ಇನಿಯಾಂಡಲ ತಿರಿಯಾಡ ದಯಗ ಪಂಡ ಅಂಕುಲು ದೇವತೆ ಕೆಲಸಗು ಬೈದಿನಿ ದಾದಲ ಎಂಕುಲು ಬೇತೆ ದಾಲ ಉದ್ದೇಶ ಸ್ವಾರ್ಥ ದೀದು ವಾಂಡಲ ಕೆಲಸ ಮನ್ಪೆರೆ ಅಗ್ಲು ಉದ್ಯೋಗ ಮನ್ಪೆರೆ ಬೈದಿನತ್ತು ಭವಿಷ್ಯದ ಒಂಜಿ ಕ್ಷೇತ್ರ ಆಯರ ಬೋಡಾದ ಎಂಕುಲು ಅವಿನ ಎಣ್ಣದಿನಿ ಪಂಡದು ಅಕ್ಲೆನ ಇನಿಯಾಂಡಲ ಅರ್ಥ ಆವಡ ಅಂಚ ದಯಗ ಪಂಡ ಇನಿ ಆ ನೇನು ಆ ಕೀನು ಆ ಸಂಸಾರೋಗ ಎಂಕುಲು ಕೊರ್ಪ ಆ ಅಪ್ಪೆ ರಕ್ತೇಶ್ವರಲ ಅಜ್ಜೆಲ ಈ ಊರದ ಮಾತ ದೈವ ದೇವರುಳ ಅಕ್ಲೆಗ್ ಎಡ್ಡೆ ಮಲ್ತದು ಭವಿಷ್ಯಡು ಸಂತೋಷಡು ಅಕ್ಲ ಮನಸ್ಸಿನ ಪಂಡೇರು ಎಂಕ್ಲೆಗ್ ಇಲ್ಲು ಮಂತದ ಕೊರ್ನಂಗೆ ಸಂತೋಷ ಆನಂದ್ ಅಂಚೆನೆ ಆ ದೇವಲ ಅಕ್ಲೆಗ್ ಪೂರ್ಣ ಅನುಗ್ರಹ ಮಂತದು ಭವಿಷ್ಯಡು ಅಕ್ಲೆಗ್ ನನ್ನ ಆಪಿನ ಈ ಸಂಸಾರಗು ಎಡ್ಡೆ ಮಲ್ಪಾಡು ಪಣದು ಈ ಸಂದರ್ಭಡು ಪಣೊಂದು ಎನ್ನ ರಡ್ಡ ಪಾತ್ರನ ಉಂತಾದು ಆ ಅರೆಗೆ ಒಂಜಿ ಕೀನ್ ಹಸ್ತಾಂತರ ಮನ್ಪೆ. ಅದೇ ಮಹಾತ್ಮೆ ಗೊತ್ತು ಅಂಜನೆ ಬಡ ಮಹಾತ್ಮೆ ಗೊತ್ತಾವಡ ಅಂಡ ದೇವರನ್ನ ಕಥಾ ಶ್ರವಣ ಮಲ್ಕೊಡುವುದು ಶ್ರವಣ ಅಂದ ಪಂಡ ಪುಣ್ಯ ಅರ್ಥ ಆಗ್ತ ಶ್ರವಣ ಮಂತಂಡ ಪುಣ್ಯ ಅಂದಕ್ಕೆ ಬೇರೆ ನಂಗೆ ಎಂಜಿನ ಅಂತ ಕೇಳಿದಾಗ ವಿಷ್ಣು ಸಹಸ್ರನಾಮ ಅಂದುಂಡು ಅಲ್ಲ ಇತ್ಯಾರು ಮೊಬೈಲ್ ಇಂಚ ಸೋದಿತ್ತು ಅವು ಆರೆ ನಿಗುಲ ಒಂದು ಐದು ಪುಣ್ಯ ಬೇತೆ ಉಳೇಜಿ ಪುಣ್ಯ ಶ್ರವಣ ಕೀರ್ತನ ಆಂಡೆ ಸತ್ಯನಾರಾಯಣ ದೇವರ ಪೂಜೆನ ಕತೆಗೆ ಏನಂದ್ರೆ ಪುಣ್ಯ ಮಾಡ್ಕೊಂಡು ಸುಂದರ ಆಲೋಚನೆ ಮಾಡ್ತಿರು ದೇವರೇ ಕತೆ ಮಲ್ಪಡ ಕತೆ ಖರ್ಚು ಮಲ್ಪಡತ್ತನಮ್ಮ ಖರ್ಚು ಮಲ್ಪ ಬಡ ಖರ್ಚು ಮಲ್ಪಂದಿನ ಪುಣ್ಯ ಉಂಡು ಎಂಚಿನ ಉಂಡು ಒಂದಕ್ಕೆ ಏನಂಡ ನಿತ್ಯ ಪುಣ್ಯ ನಮ್ಮ ನಿತ್ಯ ಪುಣ್ಯ ಅಂತ ಬಂಡ ಎಂಚಿನ ಕಾಂಡಲಕ್ಕದು ಆಂಜೋನ ಕುಲು ಮೀದು ದೇವ ಬೋಲ ಅದೇ ಅಲ್ಲಿ ಬರ್ತದೆ ಒಕ್ಕ ಸುರ ಆಯ್ದ ಪಕ್ಕ ಪೊಂಜೋನಕುಲು ಬಯ್ಯಡ ತುಳಸಿಗೆ ದೀಪೋದಿ ಓಡು ಅಲ್ಪತ್ತು ಪ್ರಾರಂಭ ಆಪುಂಡು ಕೆಲರು ಮತ್ತೆ ಕೆಲರು ಮತ್ತೆ ಭಾರಿ ಉಂಟು ಆಂಡಲಕ್ಕದೇ ಪೊಂಜೋನಕುಲು ಮೀದು ದೇವಸ್ಥಾನಕ್ಕೆ ಹೋಗಿ ಅವು ಮಾತ್ರ ಪೊರ್ಲು ಅಲ್ಪನೇ ಹೋಗು ನಮ್ಗೆ ಮೂರು ಮೂರು ಮಾತು ಅದೇ ಮೂರು ಮಾತು ತೂಯ ಸಿಕ್ಕ ಬಂಡ ಅವನ ದಾನೆ ಎಂದು ಮಾತ ಖರ್ಚಿಜ್ಜಿ ಪುಣ್ಯೋಗು ಇದು ಮೀದು ದೇವಸ್ಥಾನಕ್ಕೆ ಹೋಗಿ ನಾವು ಖರ್ಚು ಉಂಡ ನಂಗೆ ಇಜ್ಜಿ ಆಂಡೆ ಆಯ್ದ ಪಕ್ಕ ಮುಖ ಇಂಚಿನ ಅಂದಕ್ಕೆ ವಿಶೇಷವಾದ ಭಜನೆ ಇಲ್ಲ ಮಾತೆಲ್ಲ ಭಜನೆ ಮಲ್ಕೊಡು ಭಜನೆ ಮಾಡ್ತಾನೆ ಪುಣ್ಯ ಮಲ್ಪೋಣ ಭಜನೆ ಓಹ್ ಮಲ್ಪ ಬಾಯ್ ದಯಗೆಂದ ಭಜನೆ ಮಲ್ತಂಡ ಖರ್ಚು ಇಜ್ಜೆಗೆ ದುಂಬದ ಮಾತು ಕೊಡೋದಿದ್ದೇವೆ ಏರ್ನೇ ಇಲ್ಲ ಭಜನೆ ಮಲ್ಪರ ಅಡಿಗೆ ದುಷ್ಟ ಶಕ್ತಿಗಳ ಬೊಗ್ಗುಚಿ ಅದು ಶಕ್ತಿ ಉಂಟು ಐಕ ಕೂಡ ಅದು ಭಜನೆ ಮಲ್ಪದೆ ಮಾತೆಲ್ಲ ಭಜನೆ ಮಲ್ಕೊಡು ಅವು ದುಂಬು ಕೊಡೋದಿದ್ದೇವೆ ಇತ್ತೆ ಮನ್ಪೇರೆ ಹೆಚ್ಚಿನ ಅಂದಕ್ಕೆ ಇತ್ತೆ ದುಂಬದಕ್ಕನ ಜ್ಞಾನ ಅಂದೆ ಇತ್ಯದ ವಿಜ್ಞಾನ ಹೆಚ್ಚಿನ ಮನ್ಪೇರೆ ಅಂದಕ್ಕೆ ಏನಂಡ ಏರ್ನ ಇಲ್ಲದ ತಾಳಪತ್ತೊಂದು ಭಜನೆ ಮಲ್ಪೋರ ತಾಳದ ಶಬ್ದ ಗೋಡಿಡು ಕೊಲ್ಲುಂಡಿಗೆ ಆ ಗೋಡಿಡು ಕೊಲ್ಲುಂಡ ಇಲ್ಲದ ನಂಗೆ ಋಣಾತ್ಮಕವಾದ ಶಕ್ತಿ ಎಂಜಿನ ಉಂಡು ಅವು ಮಾತ್ರ ಹೋಗ್ಕೊಂಡು ಧನಾತ್ಮಕವಾದ ಶಕ್ತಿ ಜಾಸ್ತಿ ಆಗುದು ಎಂಜಿನ ಗೊತ್ತಾಗಲ್ಲ ಋಣಾತ್ಮಕ ಮುಖ ಧನಾತ್ಮಕ ನಂಗೆ ಮಾತ್ರ ಇಲ್ಲದ ನೆಗೆಟಿವ್ ನೆಗೆಟಿವ್ ಎನರ್ಜಿ ಉಂಡು ನಂಗೆ ಇಲ್ಲದ ಪಾಸಿಟಿವ್ ಎನರ್ಜಿ ಆಗೋಡು ಅಂದ ಬೇತೆ ದಾರ ಮಲ್ಕೊಡೊಂದು ಇಜ್ಜಿ ಭಜನೆ ಮಾಡ್ತಂಡ ಅಂಡೆ ಇಲ್ಲದ ಪಾಸಿಟಿವ್ ಎನರ್ಜಿ ಜಾಸ್ತಿ ಆಗುದು ಪಾಸಿಟಿವ್ ಎನರ್ಜಿ ಜಾಸ್ತಿ ಆಗ ನಮ್ಗೆ ಇಲ್ಲದ ದಾರ ಹಾಕೊಂಡು ನೆಮ್ಮದಿ ದಿಕ್ಕೊಂಡು ಶಾಂತಿ ದಿಕ್ಕೊಂಡು ಏನು ಪಾತಿರ್ನಲ್ಲ ಕೋಪ ಬರ್ತದೆ ನಂಗೆ ಅಂಜಾಯನ ತಾತ ನಮಗೆ ಇಲ್ಲದ ಭಜನೆ ಮಲ್ಕೊಡ್ತದೆ ದುಂಬದ ಜ್ಞಾನ ಜೋಗ್ಲು ಪಿದಾಯಿ ಬತ್ತಿ ಬಿಡ್ಲಿ ಕೈಕಾರು ಬಚ್ಚುನು ದಾಳ ತೀರುಜಿ ಪದೇ ಜಪ್ಪುಗ ಭಜನೆ ಓಲು ಭಜನೆ ಓಲು ಕಾರಣ ಎಂಚಿನ ದೀಪ ದೀಯನೇ ಕಷ್ಟ ಆ ಕಾರಣ ದಾನೆ ಅಂತ ನಮ್ಮ ಮಾತ ವಿಶೇಷವಾದ ಇತ್ತ ಅವಳು ಮೂರು ಮಾತೆಲ್ಲ ಇಲ್ಲಲ್ಲ ಸಂಗತಿ ಅವೇ ಆತಂದ ಯಾಕಂತ ನಂಗೆ ಆ ದುಂಬದಕ್ಕಲು ಪಾಡ್ದಿನಂತಿನ ಶಾಸ್ತ್ರದ ಮಾತ ಎಂಕು ಗುಡೊಂದು ಬೈದ ಐಕು ಕೂಡ ಅದು ಮತ್ತಂಡ ಇದು ದಾಯ ಎಂದು ಕೇಳಿದಾಗ ಇತ್ತ ಪ್ರಾಯದಕ್ಕೂ ಸಮೇತ ಗಟ್ಟಿ ಉಳ್ಳೇರಿ ನಂಗೆ ಗಟ್ಟಿ ಕಮ್ಮಿ ಆಗ್ತದೆ ದಾಯಕಿಂದಕ್ಕೆ ಆಹಾರದ ಪದ್ಧತಿ ಅಲ್ಲಪ್ಪು ಮಾತಾ ವಿಚಾರಾದಿ ಬೋ ಆಂಡ ವಿಶೇಷವಾದೆ ಒಂದು ಎಂಚಿನ ಅಂದಕ್ಕೆ ಏನಂಡ ಭಜನೆ ಮಲ್ಪುಡು ಭಜನೆ ಅಂದರೆ ಐದು ಹರಿಕತೆ ಕೇಳೋದು. ಹರಿಕತೆ ಗೊತ್ತುಂಡ? ಹರಿಕತೆ ಬಣ್ಣ ಎಂಚಿನ ಗೊತ್ತುಂಡ? ಗೊತ್ತುಂಡ ಹರಿಕತೆ ಬಣ್ಣ ಎಂಚಿನ ಹೋಗಬೇಡ ವಾಟ್ಸಪ್ ವಾಟ್ಸಪ್ ಬಿಡಿಂಚೆ ಹೊಚ್ಚೆ ಗೊತ್ತಿದೆ. ದಯಕಂಡಾಗ ಹರಿಕತೆ ಬಣ್ಣಂಡ ಇರೆ ಬೇರೆ ಗೊತ್ತುಂಡ ಅದು ಹಿರೇ ದಯಕಂಡಾಗ ದುಂಬದಕ್ಕೂ ಮಾತ ರಾಮಾಯಣ ಮಹಾಭಾರತ ಈ ಮಲ್ಲವಲ್ಲ ಹರಿಶ್ಚಂದ್ರನ ಕಥೆಗಳನ್ನು ಪೂರ ಈ ಕಥಾಶ್ ಒಂದು ಮಲ್ಕೊಂಡು ಈ ಹರಿಕತೆ ಮಲ್ಕೊಂಡು ಪಂಡ ಆರು ಮಲ್ಕೊಂಡು ಆ ಕಥೆನ ಐನು ಮಾತ ಕೇಣಿಯರ ಹೋರೆ ನಂಗೆ ಆತಂದು ನಾಯಕ ಅಪಗ ಮಾತ ನಂಗೆ ನಾಯಕ ಹರಿಕತೆ ತುಯರಾತಂದೆ ಅಪಗ ಟಿವಿ ಇಜ್ಜಾಂಡು ಮೊಬೈಲ್ ಇಜ್ಜಾಂಡು ಅಂಜಾಂಡಿ ಆದ್ರ ನಂಗೆ ಮನರಂಜನೆ ಬೋಡಿತ್ತಂದೆ ಐದು ನಮ್ಮ ಕೇಳೊಂದಿತ್ತು. ಐದು ಪಕ್ಕ ಯಕ್ಷಗಾನ ಅಂತ ಬೋಡಿತ್ತಿನ ಅಂಚಿನ ಕೆಲಸ ಖಾಲಿ ಆಟದ ರೂಪೆಯಿಂದ ಮಾಡೋದು ಅಂದ್ರೆ ದಾಯಕನಿಗೆ ದಯ ಪನ್ಪೆ ಖರ್ಚಿಚ್ಚಂದಿನ ಪುಣ್ಯದ ಪುಣ್ಯ ವಿಚಾರ ಉದೇಟ ನಂಗೆ ರಚಿಸಿದ್ರೆ ಐದು ಪಕ್ಕ ವಾರ ವೃತ ಗುರುವಾರ ಶುಕ್ರವಾರ ಶನಿವಾರ ವೃತಾಚರಣೆ ಸೋಮವಾರ ಮೊದಲು ವೃತಾಚರಣೆ ಅಂತ ಉಂಟು. ಐದು ಪಕ್ಕ ತಿಂಗಳು ವರ ಏಕಾದಶಿ ಯಾವ ಮಟನಲ್ಲಿ ಮಾತ್ರ ಏಕಾದಶಿ ಇತ್ತೆ ವೈದ್ಯ ಸಂಕಷ್ಟಿ ಸಂಕಷ್ಟಿ ಆಚರಣೆ ಮಲ್ಕೊಡು ಮಾತ್ರ ಮಲ್ಕು ಹೆಚ್ಚಿನ ಅಂದು ಪುರಾಣಿ ಸಂಕಷ್ಟಿ ಇನ್ನು ಷಷ್ಠಿ ಆಯ್ತು ಕೋಡೆ ಆಯ್ತು ಪುರಾಣಿ ಸಂಕಷ್ಟಿ ಅಂಚ ಸಂಕಷ್ಟಿ ಆಚರಣೆ ಮಲ್ಕೊಂಡು ಉಳ್ಳೇರಿ ಅಪಂಡ ಉಪವಾಸ ಮಲ್ಕೊಡು. ಉಪವಾಸ ಅಂದ ಪಂಡ ಕೆಲವನ್ನ ಆಯ್ತು ಎಂಚ ಅಂದಕ್ಕೆ ಅಂದಾಗ ಊಟದಷ್ಟೇ ಉಪಹಾರ ಅಂದು ಯಾಂಕಿನಿ ಸಂಕಷ್ಟಿ ಅಂಚ ಖಾಲಿ ಭತ್ತ ಚಪಾತಿ ಮಾತ್ರ ಅಂದಾಗ ಹಾಕೊಂಡೆ ನಾರದರಿಗೆ ಇಂಚಿನ ನಾರದೇವಿ ನಾರಾಯಣ ದೇವಿಕಿನ ಕಥೆಂದು ಆ ಕಥೆಗಳು ಆರಂಭ ಮಾಡ್ಬೇರು. ಏಕದ ನಾರದ ಯೋಗಿ ಪರಾನುಗ್ರಹಕಾಂಕ್ಷೆಯ ಅಗ್ಲಾಗ್ಲೇ ಭೂಲೋಕ ಹೋಗಾಗ ಭೂಲೋಕ ಜನಗಳು ಕಟ್ಟಡಲ್ಲೇರಿ ಕಟ್ಟವಣ್ಣೆ ಮನಸ್ಸಿಲ್ಲ ಇಜ್ಜಿ ಕಷ್ಟ ಏತು ಕಷ್ಟ. ನಾರದರ ಕಥೆಗಳು ಕೈದು ನಮ್ಮ ದುಂಬದ ಕಡೆಗೆ ಎಲ್ಲ ಬಂದ್ವಿ ಯೋಚಿಡ ಯೋಕ್ಳು ಎಲ್ಲಿ ಹೋಗುವಾಗ ತಿನ್ನಿ ಎರಡನೇ ಇಜ್ಜಿ ಏತೋ ಜನ ಕಿರಿಂಗ ಬೇಕು ತಿಂದಿನ ಕತೆ ಗೊತ್ತುಂಡು ಕಳೆದ ಪಕ್ಕ ಇರುವಂಥ ಬಂದು ತಿಂದಿನ ವಿಚಾರ ಇಪ್ಪು ಮಂದಿಗೆ ಇಚ್ಛಂದಿನ ಕತೆ ಹಾಂಡ ವಿಶೇಷವಾದ ಎಂಚಿನ ಅಂದಿಗೆ ಆ ಕಟ್ಟಣ ತೋರು ನಾರದರ ಆಲೋಚನೆ ಮಂದಿರಿ ಕಷ್ಟ ಬೇಗನೆ ನಿವಾರಣೆಗಳು ಸ್ವಲ್ಪ ರಲ್ಪಚಿತ್ತೈ ರಲ್ಪ ಕಾಲಿಚ್ಚ ಸತ್ತಮ ನಾರಾಯಣ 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 ಆರ ನಾರಾಯಣ ಅಂದ ಬಂಡಾಗ ವೈಕುಂಠಕ್ಕೆ ಬಂದಿದ್ದೀರಿ. ತತ್ರ ನಾರಾಯಣಂ ದೇವಂ ಶುಕ್ಲವರ್ಣಂ ಚತುರ್ಭುಜಂ ಶಂಖಚಕ್ರ ಗದಾ ಪದ್ಮ ಫಲಮಾಲ ಕೈಟಿ ಶಂಖ ಚಕ್ರ ಗದಾ ಪದ್ಮ ಪಂಡಂಡ ವನಮಾಲೆ ಬಂಡಗ ತುಳಸಿದ ಮಾಲೆ ಪಾಡೊಂದು ಶುಕ್ಲವರ್ಣ ಪುಣ್ಯವೇದ ಚಂದ್ರನ ಸಕಾಶ ವೀರಂದಿತ್ತಿನ ಆ ನಾರಾಯಣ ದೇವಿ ಲಕ್ಷ್ಮೀ ಸಿಕ್ಕಿದ್ದು ಉಲ್ಲ ಒಂದು ಸಾರಜಿತ್ತು ಮಹಾಶೇಷ ಮಿತ್ತುಗಳು ಲಕ್ಷ್ಮೀನಾರಾಯಣ ದೇವರೇ ವೀರದ ಕರಳು ದೇವರು ಐದು ಪಂಪರಿಗೆ ನಮೋ ಮನಸಾತೀತ ರೂಪಾಯಿ ಅನಂತ ಶಕ್ತಿ ಓ ದೇವರೇ ಜಾಣೀರೇನು ಆ ರೀತಿ ಆದ ಕೊಂಡಾಡಡೆ ನಾರಾಯಣ ಶಬ್ದ ಮಾತ್ರೇನ ಪುಣ್ಯಂ ಖಾಲಿ ನಾರಾಯಣ ಯಾವ ಶಬ್ದಡೇ ಪುಣ್ಯ ಉಂಟು ಅಂಜಾಯನಿದ್ದಾದ್ರ ಓ ದೇವರೇ ವಿಶೇಷವಾದಿ ಜಕ್ಕಳು ಇರೇನು ಒಂಜಿ ಬುಗರೇನು ಸಾಧ್ಯ ಈ ಬಾರಿ ಬಂದಿದ್ದಾನೆ ಭೂಲೋಕ ಜನಗಳು ಮಾತ್ರ ಕಷ್ಟದಿಂದ ಬೇಗನೆ ನಿವಾರ ಆತ ಬರ್ತಾನೆ ದಾನೆ ಎಂದು ಕೇಂಡಗ ಅವಾಗ ಕಷ್ಟ ಬತ್ತಂಡೆ ಎಂದು ಬಾಣ ಪರ್ಪಣ ಬರ್ತಡು ಅವು ಸತ್ಯನಾರಾಯಣ ಪೂಜನೆ ಮಲ್ಪಡೆ ಸತ್ಯನಾರಾಯಣ ಪೂಜನೆ ಮಂತನ ಹೆಚ್ಚಿನ ಮಾತು ತಿಕ್ಕೊಂಡು ದುಃಖ ಶೋಕಾದಿ ಮನ ದುಃಖ ನಿವಾರ ಶೋಕ ಮನಸ್ಸಿನ ದುಃಖ ಐಲ್ಲ ನಿವಾರಣೆ ಮಲ್ಪಿರಿ ನಾರಾಯಣ ದೇವಿನ ಮಡಲೆ ದುಃಖ ಶೋಕಾದಿ ಶಮನ ಧನಧಾನ್ಯ ಪ್ರವರ್ಧನ ಧನಬಂಡ ಕಾಸು ಧಾನ್ಯಬಂಡ ಮಿತ್ರ ಬೀಜ ಅವು ಇಮ್ಮಡಿ ಆಪಡು ಸೌಭಾಗ್ಯ ಮದುವೆ ಮಂದಿನ ಪಡ್ತುಡು ಎನ್ನ ಮಗಳಿಗೆ ಮದುವೆ ಅವಳು ಎನ್ನ ಮಗಕ್ಕೆ ಮದುವೆ ಅವಳಿಗೆ ಎಂದರುಡ ಮದುವೆ ಸೌಭಾಗ್ಯ ಮದುವೆ ಆದಿನ ಪುಂಜೋಳಿಗೆ ಮುತ್ತೇಶದ ಭಾಗ್ಯ ಮದುವೆ ಆದಿನ ಪುಂಜೋಳಿಗೆ 5 ಮುತ್ತುಗಳು 5 ಮುತ್ತುಗಳು ಬಂದಾಗ ಸಿಂಧೂರ ಕುಂಕುಮದ ಬೊಟ್ಟು ಪಾಡೋಡು ದುಂಬು ಪಾಡೋದಿತ್ತೆ ಕತೆ ಸ್ಟಿಕ್ಕರ್ ಪಾಡ್ರೆ ಬಂದು ಕುಂಕುಮದ ಬೊಟ್ಟು ಪಾಡೋದು ಇತ್ತೆ ಮಾಡ್ಕೊಡ ಸ್ಟಿಕ್ಕರೇ ಪಾಡು ಯಾರು ಸ್ಟಿಕ್ಕರ್ ಅದೆಲ್ಲ ಪಾಡಿ ಇತ್ತೆ ಬಂದಾಗ ಆಚಾರ ಖಾಲಿ ಹೊಡೀರಿ ಬಂದು ಅವು ರಕ್ಷಾ ಸಂಕೇತ ಅಂಜಾಯನ 1ನೇ ಒತ್ತು ಅದಕ್ಕೆ ದೀಪನ 2ನೇ ಒತ್ತು 3ನೇ ಒತ್ತು 4ನೇ ಒತ್ತು ಅಂಜನೇ ಬೆಣ್ಮಿನಂಜು ಬೆಂದಿನ ಕಾಸವಾದ ಎಲ್ಲೆಡೆ ಓಡು ದಾಂಡ ಆ ದೇವನ ಸೌಭಾಗ್ಯ ಓಡಿ ಅಂಜನೇ ಸ್ವಾಮಿ ಸತ್ಯನಾರಾಯಣ ದೇವರೇ ಯಾನ ಬೆಂದಿನ ಕಾಸ ಮಾತ ಎನ್ನ ಇಲ್ಲಡೆಗೆ ದಿಕ್ಕಡೆ ಮಾಡಲಿಕ್ಕೆ ಎಲ್ಲ ಆ ಸೌಭಾಗ್ಯ ಆಗಿ ದಿಕ್ಕೊಂಡು ಸಂತತೀಕರ ಸಂತತಿ ಜನರ ಕೊಡ್ತರು ನಾರಾಯಣ ದೇವರನ್ನ ಪೂಜನೆ ಮತ್ತು ಸಂತತಿ ಭಾಗ್ಯ ದೇವರು ಆದೇಯತ್ತು ಸರ್ವತ್ರ ವಿಜಯ ಪ್ರಸನ್ನ ಆ ಕೆಲಸ ಈ ಕೆಲಸ ಅಂತೆ ಸತ್ಯನಾರಾಯಣ ಪೂಜೆ ಮತ್ತು ಭವೇ ಕೆಲಸ ಪೂಜೆ ಕುಲೆ ಆ ಕೆಲಸ ವಿಜಯಪ್ರದಂ ಇದು ಬರ್ತಾನಗ ದೇವರಿಗೆ ನಾರದೇರಿಗೆ ಪೂಜೆ ಹೋಳು ಮಾತ ಮಲ್ಕೊಳ್ಳಿ ಬೃಂದಾವನ ತುಳಸಿಗಟ್ಟೆ ಏನು ಮಾಡ್ತೀವಿ ಜ್ಯೋತಿದ ಏನು ಮಾಡ್ತೀವಿ ಅಚ್ಯುತ ಏನು ಮಾಡ್ತೀವಿ ಅಂಜನೆ ವಿಶೇಷವಾದ ಈ ಸತ್ಯನಾರಾಯಣ ದೇವನ ಸಾನ್ನಿಧ್ಯದ ಮಂತಂಡಂದಾನ ವಿಶೇಷವಾದ ಸಾನ್ನಿಧ್ಯದ ಅಂಜನೆ ಸತ್ಯನಾರಾಯಣ ಭಜನೆ ಏರಾಯಣ ಭಕ್ತಿ ಶ್ರದ್ಧೆ ಮತ್ತೊಂದು ಬರ್ಕರ ಮಕ್ಕಳಿಗೆ ನಾನಾ ರೂಪದರು ಇದು ಬರ್ತಾನಿಗೆ ನೈವೇದ್ಯ ಪ್ರಸಾದ ಪಕ್ಷ ಮಾಡಿದೆ ಪ್ರಭಾದ ಪಕ್ಷ ರಂಭಾವಳಂ ರಂಗೀರಂ ಗೋಧೋಮತ ಚೂರ್ಣಕಂ ರಂಭಾವಳಂ ಅಂತ ಬಾಡಿದ ಪದ ವೃತಾದ ಪಂಡ ನೇ ಕ್ಷೀರವನ್ನ ಕಪೀರು ಗೋಧುಮತ ಚೂರ್ಣ ಗೋಧಿದ ಪಡಿ ಉಪಯೋಗವನ್ನು ಸಜ್ಜಿಗೆ ಶರ್ಕರ ಕೃತಯುಕ್ತ ಸಕ್ಕರೆ ಒಂದೇ ಕಾಲ ಪ್ರಮಾಣ ಪ್ರಕಾರ ಮಿಶ್ರವಾದ ನೈವೇದ್ಯ ಮತ್ತಲ್ಲ ವಿಶೇಷವಾದ ನೈವೇದ್ಯ ಅಂದೆ ಆಂಜನೇಯ ಈ ಸತ್ಯನಾರಾಯಣ ದೇವರನೇ ಪೂಜನ ಮಂತಂಡಂದಾಣ ಕಲ್ಪೋಕ್ತಗಳನ್ನು ಪಂಪನಂಜಿನ ಈ ವಿಚಾರಣೆ ಶ್ರವಣಕಾದಿ ಋಷಿಮುನಿಗಳಿಗೂ ಸೂತ ಪುರಾಣಿಕರು ಕಂತೀರಿ ನಾರದರಿಗಳ ನಾರಾಯಣ ದೇವರುಗಳ ಈ ರೀತಿಯಾದ ಸಂವಾದ ಆದಲ್ಲಿ ಅಂಚಾನಿಗೆ ಸಂಶಯ ವೈದ್ಯನತ್ತ ಅಪಾನ ಜನಗಳು ಕಟ್ಟ ಬತ್ತಂದಾನಗ ನನ್ನ ದುಂಬು ದಾನ ಮಲ್ಕೊಂಡು ಇದು ಗೊತ್ತಾ ಪೂಜೆ ಆ ಅಂಚಿನ ಕಟ್ಟ ಬತ್ತಂದ ಅಗಲು ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ಕೊಡಿ ಅಗಲ ಕಟ್ಟ ನಿರ್ವಹಣೆ ಆಗುತ್ತಾ ದಿಗಳಿಗೆ ಸೇರಿದ ತೋಜಿ ನಂಚಾಯನಿದ್ದಾತ್ರ ಸತ್ಯನಾರಾಯಣ ದೇವರ ಸತ್ಯವನ್ನು ಪೂಜೆ ಮಾಡ್ತದೆ ಕಡೆಗಾನಗ ಈ ಪೂಜೆ ಮಂತ್ರದ ಮಂಡಲ ಪೂಜೆ ಮಂದ ಉದ್ಯಾನ ಕಟ್ಟೆ ಕಟ್ಟಿ ನಾಲ್ಕು ಜನಗಳ ಮೋಕ್ಷಣೆ ಪ್ರಾಪ್ತಿ ಆತ್ರ ನಾಲ್ಕನೇ ಅಧ್ಯಾಯ ಒಂದು ಕಡೆಯ ಅಧ್ಯಾಯ ಏಳನೇ ಅಧ್ಯಾಯ ಸಂತೋಷದ ಭಂಡಾರಗಳು ಇದೊಂದೊಂದು ಅಂಜನೆ ನನ್ನ ಇಲ್ಲ ನನ್ನ ದುಂದು ಮಾತು ದಾದ ಅವಳು ಮಾತ ದೇವರ ಅನುಗ್ರಹ ಮತ್ತು ಕೊರದು ವಿಶೇಷವಾದ ಸ್ವಾಮಿ ಸತ್ಯನಾರಾಯಣ ದೇವರೇ ಮಾತೆಲ್ಲ ಕಾತರಕ್ಷಣ ಮಂತ್ರಿಗೆ ಮಾತೇನೆ ಒಲಿಪಾವಳಿ ಮತ್ತು ಕಥೆಗೆ ಮಂಗಳ ಮಲ್ಕುವುದೇ ಮಂಗಳ ಭಗವಾನ್ ವಿಷ್ಣು ಮಂಗಳ ಮಧುಸೂದನ ಮಂಗಳಂ ದೇವಕ್ಕೆ ಪುತ್ರ ಮಂಗಳಂ. शुभमस्तु नित्यं लोकाः समस्त सुखिनो भवन्तु। लक्ष्मीनारायण स्वामिने नमः प्रार्थयामि। ॐ शान्ताकारं विष्णुं वन्दे सर्वलोकैकनाथं वचङ्गजग्रन्थगिरीटमण्डलं वीरभद्रं धरधीर्विग्रहारभक्तस्थल ಈರು ಮತನ್ನ ಮಾತೆ ಕೊರ್ಲೆ ಈರೆ ಒರಿಯಾಗ ಬರ್ತಿಲ್ಲ ಕೊರ್ಲ ಮಸ್ತ್ ಕೊರ್ಪಿಡಿ ಮಾತ ಪಟ್ಲೆ. ಲಕ್ಷ್ಮೀ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ದಶಂಗಜಗ್ರಂ ಧಗರೀಟಮಂಡಲಂ ಯಾವತ್ತ ದಶಂಗಜಗ್ರಂ ಆ ಮಾತ ರಡ್ಡು ರಡ್ಡು ಪಟ್ಲೆ ಅಂಚಿ ಇಂಚಿ ಕೊರ್ಲೆ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ಇಲ್ಲೊಕ್ಕೆಲ್ದ ಒಂಜಿ ಸಂದರ್ಭ ದೇವರು ಮಾತ ಕೆಲಸನ ಮಾತ ಪೊರ್ಲುಡು ಮಲ್ಪಾದ ಗುರಿಯರು ಅಚ್ಚನೆ ಜನ ಇಂದು ಪ್ರಸನ್ನ ಕಾಲ ಎಂಚಿನ ಮಾತ ಬೂಡು ಇನ್ನು ಮಾತ ಕೇನುಡಿಗೆ ನಮ್ಮ ದೇವರಲ್ಲ ದೇವರಿತ್ತೆ ಪ್ರತ್ಯಕ್ಷ ಆತೀರಿ ಹಾ ಇತ್ತ ಪಾತೆರ ಬನ್ನಿ ಇತ್ತ ಪಾತೆರ್ನ ದೇವರು ಅಸ್ತು ಮೇನಿ ಪಂಡಾರಡ ನಿಕುಲು ಓಲು ಪೂಜೆ ಕೊಂಡಲಬೇಕ ಪಾತೇರು ಐಕೆ ಅಮ್ಮನೆ ಪೂಜೆ ಪ್ರಸನ್ನ ಕಾಲದಲ್ಲಿ ಯಾವೂ ಮಾತಾಡಬಾರ್ದು ಯಾಕೆ ದೇವರು ಅಸ್ತು ಬಂತು ಅಂಚೆ ಎಂಚಿನ ಮಾತ ಬೋಡು ಐನ ಮಾತ ಕೀಳು ಹೊತ್ತು ಸುಂದರಿ ಅಕ್ಕ ದೇವರು ಹೊಡಿತೀನಿ ಮಾತ ದೇವರ ಅನುಗ್ರಹ ಮಾಡ್ತೀರಿ ಅಂಚನೆ ಒಂಜಿ ಪೊರ್ಲುದ ಆಲೆಯನ್ನ ದೇವರು ತಾತ ಒಂಜಿ ಸುಕೃತದ ಫಲ ಅಂಚಿನ ವಿಶೇಷವಾದ ಅಂಚಿನ ಅಂಚಿನ ಯಥೋಚಿತವಾದ ಅಂಚಿನ ಪೂಜೆಯನ್ನು ಸತ್ಯನಾರಾಯಣ ಪೂಜೆ ಈ ಇಲ್ಲ ಸುರು ಅದೇ ಭಕ್ತಿ ಇಲ್ಲ ಶ್ರದ್ಧೆ ಕಥಾ ಶ್ರವಣದ ಮೂಲಕ ಕಥೆಯನ್ನು ಕೇಳುವುದು ನಮ್ಮ ಪೂಜೆಯನ್ನು ಮಲ್ಪಾಯಲಕ್ಕಾಗಿ ಮತ್ತಿನ ಅಂಚಿನ ಪೂಜೆ ಸಂಪೂರ್ಣವಾಗಿ ಕಲ್ಪೋಕ್ತವನ್ನು ಕುಟುಂಬ ಸಂತ ಅನುಗ್ರಹ ಕೊಡ್ತು ಅದೇ ತಂದೆ ನನ್ನ ಧುಂಬಕ ಮಾದ ಎಂಚಿನ ಮಾತ ಉಂಡು ಐನ ಮಾದ ದೇವರು ಕೊಲ್ಲುದು ನೆರವೇರ್ಬಾರದು ಪೋಯಿನಲ್ಪ ಮತ್ತಿನಲ್ಪ ದೇವರು ಕಾತರಕ್ಕೆ ಬರ್ತದೆ ಸಕಲಾಷ್ಟೈಶ್ವರ ಸೌಭಾಗ್ಯನ ಕೊರಡು ನನ್ನ ಇಲ್ಲಲು ಮಾನಸಿಕ ಮಾನಸಿಕ ನೆಮ್ಮದಿ ಕೊಡು ಮನೆ ಬಂಪನೆ ಕಷ್ಟನೇ ಮಾ ಬಣ್ಣಕ್ಕೆ ಮನಸ್ಸು ಬಣ್ಣಕ್ಕೆ ನೆಮ್ಮದಿ ಮನಸ್ಸಿಗೆ ನೆಮ್ಮದಿ ಕೊಡುವ ತಾನವೇ ಮನೆ ಈ ಇಲ್ಲ ಮಾನಸಿಕ ನೆಮ್ಮದಿ ಕೊರಡು ಶಾಂತಿ ಕೊರಡು ನನ್ನ ಆರೋಗ್ಯವೇ ಭಾಗ್ಯ ಆಯ್ತು ಮತ್ತು ಭಾಗ್ಯ ಜೀವಾಂತರಿಗಳ ಆರೋಗ್ಯವನ್ನು ಕೊಡದು ಸ್ವಾಮಿ ಸತ್ಯನಾರಾಯಣ ದೇವರು ಇಡೀ ಕುಟುಂಬ ಸಂಸಾರ ಮೆರೆದುಗಾತ ರಕ್ಷಣೆ ಮಂತರಿಗೆ ಮನ್ಪುನಂಚಿನ ಪಾತ್ರನ ಅನುಗ್ರಹ ಮತ್ತು ಕೊರಟಿನ ಒಟ್ಟಿಗೆ ಕಲ್ಪನಂಚಿನ ಜೋಗ್ಲಿಗೂ ಎಡ್ಡೆ ವಿದ್ಯೆ ಬುದ್ಧಿ ಮಾತ ಅನುಗ್ರಹ ಮತ್ತು ಕೊಡದು ಜೋಗ್ಲೆಲ್ಲ ದೇವರು ಪುಲ್ಲಡು ಅಕ್ಲೆನ ಅನುಗ್ರಹದ ಶಕ್ತಿ ಉಂಟು ಮಾತಿನ ಕಾತರಕ್ಷಣೆ ಮಾಡ್ತದೆ. ಕುಟುಂಬನ ಮೇರೆ ಪ್ಯಾರಿಗೆ ಮಂಪಿನ ಜನವಾದ ಅನುಗ್ರಹ ಮಲ್ಪಡು ಪಡೆದು ಮಾತೆಲ್ಲ ಭಕ್ತಿ ಇಲ್ಲ ಶ್ರದ್ಧೆಲ್ಲ ಮಲ್ಪಡು ಪ್ರಾರ್ಥನೆ. ವಿಷ್ಣು ವಿಷ್ಣು ಮಹಾವಿಷ್ಣು ವಿಷ್ಣುಮೇಶ್ವರಂ ಅನೇಕ ರೂಪದೈತ್ಯಾಂತ ನಮಾಮಿ ಪ್ರಾರ್ಥಯಾಮಿ. ಸ್ವಾಮಿ ಸತ್ಯನಾದೇವತಾಭ್ಯೋ ನಮಃ. ಸತ್ಯನಾದೇವರ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ.